ಬಂಟ ಸಮಾಧಾನ ಮಾಡ್ತಾವಲ್ಲ ತಿಂಗಳಾವಧಿ ಕಾಲ ನಡಪೊಂಚಿತಿನ ಆಗ ಭೋಗ ಪಂಚ ಪರ್ವ ವಿನಿಯೋಗಗಳನ್ನು ಕುಟುಂಬದ ಹಸ್ತೋಡು ಮಾಡ್ಕೋಬೋದಿನ ಮಾಮಲ್ಲ ಶಕ್ತಿಗಳು ಕಾಂತೇರಿಜು ಮಾದಿ ಸರ್ವಸಾಮಾನ್ಯ ದೇವಲೋಕ ಬುಡಿಯ ಭೂಲೋಕ ಅಂಜನೆ ಬೈಲಬೂಡು ಬೈದ ಚಾವಾಡಿ ನಿರ್ಮಾಣ ಮಾಡ್ಕೊಂಡು ಕಾಂತನಗರ ಓಲಿನ ಮಾಮಲ್ಲ ಶಕ್ತಿ ದೇವಪೂಂಜಾಗ ಪಟ್ಟ ಕತ್ತದು ಬಂಟರ ಜಾತಿಗೆ ಅಧಿಕಾರದ ಶಕ್ತಿ ಬೇರೆ ಒಂದು ಬತ್ತದು ತಾಂಕೋಬೋದು ನಾವು ಹಲವಾರು ರಾಜ್ಯ ಒಪ್ಪೋದು ಕೆಲವರು ಪುದಾರ ಪಡ್ಕೊಂಡು ಈ ಸಂಸಾರ ಪದಾಡಿದ ಮಣ್ಣಡು ಈ ಸಂಸಾರದ ತನ್ನ ಮದ್ದೊಡು ಏನಿದೆ ಆಕೋಶ ಜಡೆ ಭೂಮಿಗೆ ಎಡೆ ಉರ್ದರ ಉಂಗುಷ್ಟ ಹೆರೆದರೆ ಹೆಡೆ ಅಂಚಿನ ಮಾನವರು ಮಧ್ಯಪರ ಕಷ್ಟ ಈ ಕಾಲುಡು ಧಾನ್ಯ ದೇವರ ದಯ ದಿವ್ಯೋಬಲ ಹಿರಿಯರ ಆಶೀರ್ವಾದ ಪ್ರಕಾರ ಇಡೀ ವಂಶಿಕೆರೆನು ಕುಟುಂಬದಗಲೇನು ಒಟ್ಟು ಮಲ್ಪ ಒಂದು ಗುರು ಹಿರಿಯರನಗಲೆ ದೀದು ಅಂಚನೆ ಲೀಲ ಶೆಟ್ಟರ್ನ ಕೊರ್ಪೊಂಚಿತ್ತಿನ ಪರಕದ ಭಕ್ತಿ ಶ್ರದ್ಧಾ ಪ್ರಕಾರ ಕೊರ್ಪೊಂಚಿತ್ತಿನ ಗಿಂಡದ ಪೇರು ನರ್ತನ ಸೇವೆ ಸಿರಿಸಿಂಗಾರದ ನೇಮೋತ್ಸವ ಅಂಚಾದ ಪನಗ ಇಡೀ ಕುಟುಂಬಿಕರು ಮಧ್ಯಾಹ್ನದ ಪೊರ್ತುಡು ನಿಗಲ್ಲ ಚಪ್ಪರ ಏರೋ ಒಂದು ಮಧ್ಯಾಹ್ನದ ಪೊರ್ತುಡ್ಲ ಅನ್ನದಾನ ಪೊರ್ಲುಡು ಮಲ್ಪ ಹೊಂದ್ಯಾರು ಆ ಪ್ರಕಾರ ಸತ್ಯಕಾಲ ಗೋಧೂಲಿ ಲಗ್ನುಡು ರಾಜ್ಯನು ಸೇಜ್ಯ ಗ್ರಾಮನು ದಿಬ್ಬಣ ಕುಟುಂಬನು ಒಮ್ಮೆ ಮಲ್ತೊಂದು ಅಲ್ಪ ಕಾಂತೇರು ಮಾದಿ ಬಂಟೆಯನ್ನು ದರ್ಶನ ಒಂದು ಪ್ರತಿಮಾನ ಎಚ್ಚಡಿ ಮುಕ್ಕಾಲು ಮೂಜಿಯಲ್ಲಿ ಆವೇಶ ಬರ್ತದು ಸಾವಿರಾರು ರೂಪಾಯಿದ ಬಲ್ಲಿ ಬಂಗಾರ ಕಂಚಿಗಟ್ಟು ಮುಟ್ಟು ಮುಖ ಮೂರ್ತಿಲೇನು ಕುಟುಂಬದ ಹಸ್ತೋಡು ಬಸೊಂದು ನಿಗುಲು ಮದ್ಮಯ ಮದ್ಮಾಳ ರೂಪ ತಾಳೊಂದು ಶಿಲಮಯವಾದಿತ್ತಿನ ದೇವಸ್ಥಾನ ಮುಡಿಯಾರು ಅಂಚೆನೇ ಒಂದು ಸುತ್ತು ಪ್ರದಕ್ಷಿಣ ಬರ್ತದು ಕಟ್ಟ ಶ್ರೀನಿವಾಸ್ತೇರಿಗೆ ಅಲ್ಪ ಒಂಜಿ ಒಳಗ ಒಂದು ಅಂಚೆನೆ ಬಾಲೆಪಾರು ಬಾಕ್ಯಾರ್ಗು ಕಂಡೋಗುಜ್ಜು ನೆಟ್ಟು ಜಾಂಗಣೋ ಜತ್ತದು 414 ಗೋಳು ಆಯವೇ ಪಾಡೊಂಚಿನ ಗಜಗೊಮ್ಮಗು ಪೊಗ್ಗೊಂಚಿತ್ರ ಸಮಯ ಮೂರ್ತೋಡು ಎಡತ್ತು 2000 ಬಲತ್ತು ಬಲ ಸಾವಿರ ಗಣಕಲೆಗೆ ಬೊಂಡದಗಲೆ ಬೊಂಡ ನೀರ್ದಗಲೆ ನೀರು ಅಗ್ನಿದಗಲೆ ಅಗ್ನಿ ಶಾಂತ ರೂಪ ಹೊಡುತ್ತೊಂಡರು ದೇವರಿಗೆ ಸದುತ್ತಾರ ಬಂಡರು ಆ ಪ್ರಕಾರ 414 ಗೋಳು ಆಯವೆಯ ಪಾಡುಂಚಿನ ಗಜಗೊಮ್ಮ ಪೊಗ್ಗೊಂದು ಅಮೃತ ಗಲಿಗೆಡು ನಿಗಲ್ನ ಹೊರಬಂಡಾರನು ಜಾಗು ಜಾಗು ಮಡಸ್ಥಾನ ಸದ್ಭಕ್ತೆಡೆ ಕೇಣಿಕೆಂದು ಕುಟ್ಟಾಯಿ ಮತ್ತರ್ನೆಡು ಕೆರ್ಪೊಂಡರು ಅಂಚಾದು ಪನಗ ಈ ಪೊತ್ತುಡು ಪಾರಾಯಿ ಪಚ್ಚಳಂಬಿ ಏರೆ ಗಂಧ ದೀಪ ಮಲ್ಪ ಶುದ್ಧ ಮಂಡಲ ಪೊತ್ತಾಯಿನಂದಲ ದೀ ಸುಸ್ತಿಗ ಕೊಡತಿ ಬಂಡ ಬಲಸಿ ಬಸಾಲನ ವೈಪಾಯಿನ ಕೊಡಿ ಮಲ್ಪಾಯಿನ ಸಂಗಾರ ಮಲ್ಕೊಂಚಿತ್ತಿನ ಪೂಜಾ ಪುರಸ್ಕೊರಡು ಅನೇಕ ತರತ ಎದ್ದೋದದ್ದೋ ಪುಕಾಂತರಿದ್ದು ಮಾದಿ ಅವೇ ಪ್ರಕಾರ ಕಟ್ಟು ದಿಶೆ ಮಕ್ಕಳಲ್ಲಿ ಲತ್ತಿನ ಬಡಿಯರಿ ಕೊರಿಯಣ್ಣ ಮೀನೀರು ಕಟಿಕೋಲ ದೀನಿಂಚಿನ ಗಗ್ಗರುಡು ಅನೇಕ ಥರದ ಎದ್ದೋದದ್ದೋಪು ಓತ್ನಲ ಮಾಯಿಡು ತರಕ ಮಲ್ತೊಳ್ಳೆ ವಿಷತ್ತದ ಗರುಡಬಾಯಿಗೆ ಹಾವನ ಮಲ್ಪುಳೆ ಅಮೃತಗಳಿಗೆ ಗ್ರಾಮುಡು ರಾಜ್ಯಭಾರ ಮಲ್ತೊತ್ತಿನ ಲಕ್ಷ್ಮೀ ಜನಾರ್ದನ ದೇವರನ್ನ ಅನುಗ್ರಹಗೊಳ್ಳೆ ಮಹಾದೇವಿನ ಚಿತ್ತ ತೆಲ್ಪೊಂಡ್ಲೆ ಕುಂಜಾರ ಉಳ್ಳಾಲ್ದಿನ ಒಳವು ಪಡುತ್ತೊಳ್ಳೆ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹಗೊಳ್ಳೆ ಬ್ರಹ್ಮೇರು ಬೈದ್ಯರನ್ನ ಒಳವು ಪಡುತ್ತೊಳ್ಳೆ ಅಂಚನೆ ಈ ಜಾಗದ ನಾಗ ಬ್ರಹ್ಮರನ್ನ ಅನುಗ್ರಹಗೊಳ್ಳೆ ಎಡ್ಡ ಗಲಿಗಡಿ ಎಡ್ಡ ಮೂರ್ತೋಡು ಕಟದಿಚ್ಚು ಗಗ್ಗರಡೆ ಮಗು